ಮಂತ್ರದ ಕೋಲುಡು ಅಪ್ಪೆನ ಸಿದ್ಧಿ ಕುಂಟಾಲ ಜಂತ್ರಿನ ಚಾವಡಿಡು ಮನೆ ದೇವೆರೆ ಎಡಬಲ ಮರ್ಗಿಲಿಡು ನಿತ್ಯ ಪೂಜೆಗು ಒಲಿನ ಶಕ್ತಿ ಮಂತ್ರ ದೇವತೆನೇ ಕಲಿಯುಗದ ಮಾಯೆ. ಆರಿ ಕೋಡಿ ಆದಿ ಮಾಯೆ ಅಪ್ಪೆಗು ಅಡ್ಡ ಬೂರೊಂಡೆ ಶರಣಾದು ಪಾದೊಗು. ಆರಿ ಕೋಡಿ ಆದಿ ಮಾಯೆ ಅಪ್ಪೆಗು ಅಡ್ಡ ಬೂರೊಂಡೆ ಶರಣಾದು ಪಾದೊಗು. ಪುಣ್ಯದ ಮಣ್ಣುಡು ನವ ನರತ ನಿರೆಲಿಡು ಇನಿ ಭಕ್ತರನು ಕಾಪುನ ಕಣ್ಣಾಯರು. ಚಾಮುಂಡಿ ಅಪ್ಪೆಗು ಗುಳಿಗೆ ನಾಗನ ಭಕ್ತಿದ ಸಂಗಮ ಕಾರ್ಣಿಕ ಕ್ಷೇತ್ರೊಡು ನೆಲೆಯಾದ ಬೆರಿಸಾಯೇ ಫಲ ಈ ಬದುಕುನು ಬೆಳಗಾಳೆರಮ್ಮ. ಆರಿ ಕೋಡಿ ಆದಿ ಮಾಯೆ ಅಪ್ಪೆಗು ಅಡ್ಡ ಬೂರೊಂಡೆ ಶರಣಾದು ಪಾದೊಗು. ಭಾಗ್ಯೋದ ದೇವಿಗ್ ಭಕ್ತಿದ ಕಾಣಿಕೆ ಒಪ್ಪಾವೆ ಅಪ್ಪೆನ ಮಟ್ಟೆಲುಗು. ಪಾಪನು ಕಳೆದು ಯೋಗ ಭಾಗ್ಯ ಕೊರುಲೆಮ್ಮ ಭಕ್ತಿಗ್ ಪುಣ್ಯದ ವರ ಕೊರುಲೆಮ್ಮ. ಪಾಪನು ಕಳೆದು ಯೋಗ ಭಾಗ್ಯ ಕೊರುಲೆಮ್ಮ ಭಕ್ತಿಗ್ ಪುಣ್ಯದ ವರ ಕೊರುಲೆಮ್ಮ. ಕಷ್ಟೊಗು ಕೈ ಮುಗಿದು ಬತ್ತುಂಡಾಯಿರನ ಶಕ್ತಿದ ಮಹಿಮೆ ತೋಜಾಲಮ್ಮ. ಕಷ್ಟೊಗು ಕೈ ಮುಗಿದು ಬತ್ತುಂಡಾಯಿರನ ಶಕ್ತಿದ ಮಹಿಮೆ ತೋಜಾಲಮ್ಮ. ಅಭಯೋದ ನುಡಿಕಾದು ಇರೆ ಪಾದದಡೆಗು ಸರುವೇರು ಸೇರೊಂದ ಕ್ಷೇತ್ರೊಡು. ಆರಿ ಕೋಡಿ ಆದಿ ಮಾಯೆ ಅಪ್ಪೆಗು ಅಡ್ಡ ಬೂರೊಂಡೆ ಶರಣಾದು ಪಾದೊಗು. ಧರ್ಮೋನು ಕಾಪುನ ಸತ್ಯೋದ ಅಪ್ಪೆನೆ ಈ ತುಳುನಾಡ ಮಣ್ಣುಡು ತುಡರಾಯರು. ಮಲ್ಲಿಗೆ ಐತೊಡು ಸಿರಿದೇವಿನ ದರುಶತ್ನ ತೂಪಿನ ನಮ ಭಾಗ್ಯನೇ. ಮಲ್ಲಿಗೆ ಐತೊಡು ಸಿರಿದೇವಿನ ದರುಶನ ತೂಪಿನ ನಮ ಭಾಗ್ಯನೇ. ಸೂರ್ಯ ಚಂದ್ರ ದೇವರು ಬೆಳಗುನಾತ್ ದಿನ ಹಿರನ ಕಲೆ ಕಾಣಿಕ ಒರಿಪಾಲೆ. ಸೂರ್ಯ ಚಂದ್ರ ದೇವರು ಬೆಳಗುನಾತ್ ದಿನ ಹಿರನ ಕಲೆ ಕಾಣಿಕ ಒರಿಪಾಲೆ. ಈ ಊರ ಪರ ಊರ ಭಕ್ತೇರು ಸೇರ್ದು ಸಿರಿ ಸಿಂಗಾರೊಡು ಸೇವೆ ಕೊರ್ಪಿ ಭಾಗ್ಯೋ ಎಂಕ್ಲೆನ. ಆರಿ ಕೋಡಿ ಆದಿ ಮಾಯೆ ಅಪ್ಪೆಗು ಅಡ್ಡ ಬೂರೊಂಡೆ ಶರಣಾದು ಪಾದೊಗು. ಭಾಗ್ಯೋದ ದೇವಿಗ್ ಭಕ್ತಿದ ಕಾಣಿಕೆ ಒಪ್ಪಾವೆ ಅಪ್ಪೆನ ಮಟ್ಟೆಲುಗು. ಧರ್ಮೋನು ಕಾಪುನ ಸತ್ಯೋದ ಅಪ್ಪೆನೆ ಈ ತುಳುನಾಡ ಮಣ್ಣುಡು ತುಡರಾಯರು. ತನ್ನ ಸಾಮರ್ಥ್ಯದ ಮೂಲಕ ತನ್ನ ಪ್ರತಿಭೆದ ಮೂಲಕ ಮಾತೆರೆಗ್ಲ ಗೊತ್ತಾವೊಂದುಲ್ಲೆರ್ ಮಾಸ್ಟರ್ ಆದಿತ್ಯನ ಪಾತೆರ್ಪಗ ಅಂದ್ಕೊಂಡದ್ದು ಸುದ್ದಿ ತಂಡ ಎಡಬೈದು ಅರಡನೇ ಪಾತೆರ್ಪಗ ದಾದಾಂಡ ದೃಷ್ಟಿಗಂದು ಪನ್ಪುನ ಬಗ್ಗೆ ಅರೆನ ಅಮ್ಮ ಉಲ್ಲೇರು ಪಾತೆರ್ರೆ. ಒಂಜಿ ಬಾರಿ ಬೇಜಾರದ ಸಂಗತಿ ಉಂಡು. ಮಾಸ್ಟರ್ ಆದಿತ್ಯಗ್ ಒರಿ ಮಿಗ್ಗೆ ಮಾಸ್ಟರ್ ಆರ್ಯನ್ ಅರೆಗ್ಲ ದೃಷ್ಟಿ ಸಮಸ್ಯೆ ಉಂಡು. ದಾಯಗಾಂಡ್ ಏತ್ ಕಷ್ಟ ಆಂಡ್ ಪ್ರತಿಯೊಂಜೆನ್ಲ ಪಾತೆರ್ಗ ಸುರುಕಾದ ನಮ್ಮ ಮಾಸ್ಟರ್ ಆದಿತ್ಯಡ ಪಾತೆರ್ಗ. ಆದಿತ್ಯ ಎಂಚ ಉಲ್ಲರು ಇರ್ ದಾದ ಮಲ್ತೊಂದುಲ್ಲರ್ ಇತ್ತೆ? ನಾನು ಹುಷಾರ್ಲೆ ಪದ್ಯ ಪುರ ಪನೊಂದು ಇಪ್ಪುವೆ. ಇರ್ ಏತ್ನೆ? ಯಾನು ಸಿಕ್ಸ್ತ್. ಸಿಕ್ಸ್ತ್. ಈರೆಗ್ ಪದ್ಯ ಪನೋಡೊಂದು ಏಪ ಅನ್ಸೈನೆ? ಪದ್ಯ ಪನ್ಕ ಪದ್ಯ ಪಂಡ ಒಂಜಿ ಖುಷಿ ಆಪುಂಡು ಎನ್ನ ರಾಗ ಸೋಕುಂಡು ಇರೆಗೆ ಏಪ ಅನ್ಸೈನಿ? ಯಾನು ಎಲ್ಲಿಂದ ಪದ್ಯ ಪಂಡೆ ಬೊಕ್ಕ ಶಾಲೆ ಪೋನಾಗ ಇಂಚ ಇಂಚ ಒಂಜಿ ಪ್ರೋಗ್ರಾಮ್ ಪೂರ ಪನ್ ಇತ್ತುಂಡು ಐಟ್ ಪದ್ಯ ಅಂಡೆ ಅದನ್ನ ಒಂಜಿ ಎಂಕಲ್ ಒಂಜಿ ಆಂಡ್ ಪದ್ಯ ಪನೋಡುಂದು. ಇತ್ತೆ ಒಂಜಿ ಪದ್ಯ ಪಂಡೆ. ಇರೆಗ್ ಈತೆ ಆದಿಶಕ್ತಿ ಮಾಮಾಯಿ ಅಮ್ಮನ ಮಂತ್ರದೇವತೆನ ಪೂರ ಪಂಡರು. ಇತ್ತೆ ಇರೆಗ್ ಒಂಜಿ ಆತು ಜನ ಪನೊಂದುಲ್ಲೆರ್ ಮಾಸ್ಟರ್ ಆದಿತ್ಯ ಬಾರಿ ಸೋಕು ಪದ ಪನ್ಪೆರ್. ಇರೆಗ್ ಇತ್ತೆದ ಎಂಚಿನ ಅನ್ಸೊಂದುಂಡು? ಬಾರಿ ಖುಷಿ ಆದುಂಡು. ಯಾಲ ಒಂಜಿ ಇಂಚ ಯೂಟ್ಯೂಬ್ ಪೂರ ಬರ್ಪಲೆ ಕಾಂಡು ಇಂದು ಎಡ್ಡೆ ಖುಷಿ ಆದುಂಡು. ಇರೆಗ್ ಯೂಟ್ಯೂಬ್ ಅವಂದು ಪೂರ ಗೊತ್ತುಂಡ? ಅಂತ ತೂವೊಂದಿತ್ತಾರ ಅತನ ಕೇನೊಂದಿತ್ತಾರ? ಕೇನೊಂದಿತ್ತೆ, ಪಿಕ್ಚರ್ ಪೂರ ತೂಪೇದೆ. ಇರೆಗ್ ಇತ್ತೆ ಇರೆಗ್ ಸಂಗೀತದ ಅಭ್ಯಾಸದಲ್ಲ ಮಲ್ಪೊಡುಂದಾಪುಂಡ? ಶಾಲೆಡ್ ಇತ್ತುಂಡು, ಇತ್ತೆ ಇಲ್ಲಡೆ. ಶಾಲೆಗೆ ಬಂದ 2 ವರ್ಷ ಉಂಡು. ಇತ್ತೆ ಯೂಟ್ಯೂಬ್ 3 ಲಕ್ಷ ಜನ ತೂತೆರಿಗೆ ಇರ್ನ ಪದನ್ ದಾದ ಅನ್ಸೊಂಡಿರೆಗ್? ಬಾರಿ ಖುಷಿ ಆದುಂಡು, ಎಡ್ಡೆ ಖುಷಿ ಆದುಂಡು. ಇರೆಗಿತ್ತೆ ಕಣ್ಣದ ದೃಷ್ಟಿ ಒಂತೆ ಸಮಸ್ಯೆ ಉಂಡತೆ. ಇರೆಗ್ ಐನ್ ಎನ್ನಿನಾಗ ಆತಂಡ ಇರೆಗ್ ಬೇತೆ ಜೋಕುಲಕ್ಕೆ ಇಪ್ಪೊಡುಂದು ಆಪುಂಡ ತಂದೆಟ್ಟೆ ಇರು ಖುಷಿ ಉಲ್ಲರ? ಹೊರರ ಎನ್ನಿನಾಗ ಆಪುಂಡು, ಅಲ್ಲ ಇತ್ತದು ಎಂಡೆ ಎಡ್ಡೆ ಇತ್ತುದುಂದು ದಾದ ಖುಷಿ ಇಟ್ಟೆ ಅಲ್ಲೇ. ಇಂದು ಬೋಡಾಯಿನ ಪಾತೆರ ದಾಯೆಂದು ಪಂಡ ಎಂಕ್ ದಾದ ಕೊರ್ತೆರು ದೇವೆರು ಐಟಿ ಅನ್ ಖುಷಿ ಟುಲ್ಲ ಪನ್ಪಿನ ಚಿತ್ತ ಪಂಡೇರು. ಎಂಕ್ಲೆಗ್ ಅವು ಮುಖ್ಯ ಆತು. ಮೆರ್ನ ಬಾಳನ್ ಆ ಅಪ್ಪೆ ಬೆಳಗಾವಡು ಪನ್ಪಿನ ಚಿತ್ತ ಸವಿತಕ್ಕ ಇರು ಗ್ರಾಮ ಪಂಚಾಯತ್ದ ಸದಸ್ಯರು ಇತ್ತೆ. ಬಾಲೆ ಒಂಜಾತ ಸಾಂಗ್ ಪೂರ ಪಂಡದು 3 ಲಕ್ಷ ವ್ಯೂಸ್ ಪೂರ ಆತಂಡು. ದಾದ ಪನ್ಪರ್ ಇರ್ನ ಮಗನ ಬಗ್ಗೆ? ಮಗನ ಬಗ್ಗೆ ಪನೋಡಂಡ ತುಂಬ ಹೆಮ್ಮೆ ಆವೊಂದುಂಡು ಸರ್ ಎಂಕ್. ಸಮಸ್ಯೆಡ್ ಇತ್ತೆ ಎಂಗುಲು ಇಮೆಗ್ ಪುಟ್ಟಿನಪ್ಪಗೆ ಇಂಬೆ ಸೇಮ್ ಕಣ್ಣು ಇಂಬೆನ ಎಲ್ಲಿಯನ ಕಣ್ಣದ ಲೆಕ್ಕ ನಿತ್ತುಂಡು ಸರ್. ಪಂಡ ಇಂಚನೆ? ಅಂದಂದು. ಬೊಕ್ಕ ಡಾಕ್ಟರ್ ನಕ್ಲ ಪೂರ ಪಂಡೇರು ಟ್ರೀಟ್ಮೆಂಟ್ ಮಲ್ಪೊಡು, ಬೊಕ್ಕ ಅಜಿಂಡ ಸಮಸ್ಯೆ ಆಪುಂಡು ಮಲ್ಲಾನಾಗ ಅಂತ ಪಂಡೇರು. ಐಕ್ ವೆನ್ಲಾಕಡ್ ಹಾಸ್ಪಿಟಲ್ಡ್ ಸಿಜರಿನ್ ಮಲ್ತ ಪಂಡ ಎಲ್ಲ ಒಂದಿಟ್ಟು 2 ಕಣ್ಣೆಲ್ಲ ಒಂದೂವರೆ ತಿಂಗಳು ಮಲ್ತ. ಐದು ಬೊಕ್ಕ 5 ವರ್ಷ ಮುಟ್ಟ ಟೈಮ್ ಕೊಡ್ದಿತ್ತಾರೆ, 5 ವರ್ಷ ಮುಟ್ಟ ಜಾಗ್ರತೆ ಮಲ್ಪಲೆ ಎಂದು. ಹಾಂ ಪಂಡದಿತ್ತ 2 ವರ್ಷ ಮುಟ್ಟ ಆನಾಗ ತುಂಬ ಕ್ಲೀನ್ ಆದ್ ಪಂಡ ಕ್ಲೀನ್ ಪಂಡ ಇಂಕಲ್ ನಮ್ಮನಾತ್ ದೃಷ್ಟಿ ಇಜ್ಜಿಂಡಲ ಆನ ಒಂಜಿ ತಿರ್ತು ಪೂರ್ಣೆ ವಸ್ತು ಪೆಜ್ಜಿದ್ ಬೊಕ್ಕ ದಾದಂಡಲ ಕೈಟ್ ತಿರ್ತು ಪುಂಡ ಐನ್ ಪೂರ ಪೆಜ್ಜಿದ್ ಕಾಣ ಒಂದು ಪೂರ ಇತ್ತೆ. ಬೊಕ್ಕ ದೀಪ ಪೂರ ಲೈಟ್ ಪೂರ ಪೊತ್ತುನ ಬೊಕ್ಕ ದೀಪ ಪೂರ ಆರಿಸ ನಾವು ಪೂರ ಮಲ್ತೊಂದಿತ್ತೆ. ಅಪ್ಪ ತುಂಬ ಖುಷಿ ಆವೊಂದಿತ್ತುಂಡು. ಐಡ್ದ್ ಬೊಕ್ಕ ಒಂದು 2.5 ವರ್ಷ ಆಯ್ನ ಹಿಡ್ದು ಬೊಕ್ಕ ಕಣ್ಣು ದಾದನ ಒಂಜಿ ಸಮಸ್ಯೆ ಒಂದಾದ್ ಕಿರ್ಮಿಲಕ್ಕ ಅದು ಪಂಡ ಆಯ್ತು ಇಂಚ ಮಲ್ತೊಂಡೆ. ಐಟ್ ಆಯ್ಗ್ ಬೇನೆ ಉಂದಾಂಡ ಐಡ್ ಬೊಕ್ಕ ಅವೇನು ಟ್ರೀಟ್ಮೆಂಟ್ ಅವೆಕ್ಲ ಪೋದು ಚೆಕಪ್ ಮಲ್ತದು. ಬೊಕ್ಕ ಅವ್ಲು ಪಂಡೇರು ಡಾಕ್ಟ್ರ್ ಪಂಡೇರು ಒಂದು ಇಜ್ಜಮ್ಮ ಮಸ್ತ್ ಕಷ್ಟ ಆಪುಂಡು ನಿಕ್ಲು ನಾರಾಯಣ ನೇತ್ರಾಲಯ ಪೋಲೆ ಅವಳು ಖರ್ಚು ಮಲ್ಪ ಮಂತೆ ಕಾಸು ಮಾತು ಮಲ್ತದು ಖರ್ಚು ಮಲ್ತಂಡ ಆವು ಒಂದು ಪಂಡೇರು. ಅಲ್ಕ ಹಾಂ ಪಂಡದ ಅವೆಲ್ಲ ಒತ್ತೊಂದು ಎಂಕ್ಲು ಅಪಗ 6 ಮೂಲು ಇಲ್ಲಡೆ ಕೆಲಸ ಪೋಂದಿತ್ತೆ ಕೂಲಿ ಕೆಲಸಗ. ಎಂಕುಲದಲ್ಲ ಪಾಪದಕ್ಕಲೆ ಮಸ್ತ್ ಅಲ್ಲ ಉಂದಿಜ್ಜಂಡು. ಅಪಗ ಬೊಕ್ಕ ಆಕ ಮುಖ್ಯಮಂತ್ರಿಡ್ ಅಪಗ ಯಾನ್ ಮೆಂಬರ್ ಪಂಚಾಯತಿದ ಮೆಂಬರ್ ಆ ಒಂದಿಟ್ಲ ಓದಿಡ್ಲ ಮೆಂಬರ್ ಆದಿತ್ತೆ ಪಂಚಾಯತಿಡ್. ಬೊಕ್ಕ ಎಂಕಲ್ನ ಒಂಜಿ ಗುರ್ತದಾರು ಲೆತಂಪೋದು ಅವಳು ಬೆಂಗ್ಳೂರು ಪೂರ ಪೋದು ಪಾತೆರ್ದು ಸಿ ಎಮ್ ಅವಳು ಪಾತೆರ್ದು ಅವಳು ಒಂಜಿ ಟ್ರೀಟ್ಮೆಂಟ್ಗೆ ಆಯನ ಸಹಾಯ ಮಲ್ತೇರು. ಬೊಕ್ಕ ಸಂಘ ಸಂಸ್ಥೆಲೆಡ್ ಕೆಲವೊಂಜಿ ಸಂಘ ಸಂಸ್ಥೆಡ್ ಪಂಚಾಯತಿಡ್ ಒಂದೆಟ್ಟು ಪೂರ ತಿಕ್ಕಂಡು. ಬೊಕ್ಕ ಎಂಕಲ್ನ ವೈಯಕ್ತಿಕ ಖರ್ಚು ಮಲ್ತದ್ದು ಆಯನ ಟ್ರೀಟ್ಮೆಂಟ್ಗೆ ತುಂಬ ತುಂಬ ಪಂಡ ಅವು ಪನರನೆ ಸಾಧ್ಯ ಇಜ್ಜಿ. ಬಂಗ ಮಲ್ತು ಮಲ್ತ ಆಂಡಲ ಅವು ಎಂಕ್ಲೆಗ್ ಫಲ ಕೊರ್ಜಿ ಆಂಡಲ ಬೇಜಾರಿಜ್ಜಿ. ಪಂಡ ಒಂಜತ್ತು ಒಂಜಿ ಒಂದೆಟ್ಟು ಆಯೆ ಖುಷಿ ಟಿಪ್ಪುಡು ಪನ್ಪೊಂದಕ್ಕೋಸ್ಕರ ಸಾಂಗ್ ಪನ್ಪೆ ಅಂದ್ ಪಂಡೆ. ಆ ಪಂಡ ಆಯೆ ಸಾಂಗ್ ಪಂಡೆ ಅವು ನಿಜವಾದ ಐನು ಎಂಚ ಪನ್ಪುನಂದು ಎಂಕ್ ಗೊತ್ತಾವೊಂದಿಜ್ಜಿ. ಆತ್ ಖುಷಿ ಆವೊಂದುಂಡು ಆಯನ ಬಗ್ಗೆ, ಹೆಮ್ಮೆ ಆವೊಂದುಂಡು ಕೈನ್ ಪನರ. ಆಯನ ಪೊಪ್ಪೆ ಎತ್ತುದು ಇತ್ತೆ ತುಂಬ ಖುಷಿ ಪಡೆತ್ವೆರ್. ನಾಡು ಪಂಡ ಎಂಕಲ್ನ ಈ ಉಂದೆರ್ತೆ ಸಮಸ್ಯೆಗೋಸ್ಕರ ಖರ್ಚಾದ್ ತುಂಬ ಖರ್ಚು ಮಲ್ತನೆ ಕಾರಣ ಸಾಲ ಮೂಲ ಮಲ್ತದು ಉಂದು ಮಲ್ತನೆ ಹತ್ರ ಆರೆಗ್ ಒಂಜಿ ಪಿದೈರು ಪೋಪುನ ಒಂಜಿ ಚಾನ್ಸ್ ತಿಕ್ಕಂಡ ಪಿದೈರುಡುಲ್ಲೆರ್. ಆ ರೀತಿದ ವೇಂಡ ತುಂಬ ಖುಷಿ ಪಡೆತ್ವೆರ್ ಅದಾನ ಸರ್. ಎಂಚ ಉಂಬೆ ರೀತಿ ಸಾಂಗ್ ಪನೊಂದುಲ್ಲೆರ್ ಅಂದ್ ಗೊತ್ತಾಂಡ್ ಇರೆಗ್. ಎಂಚ ನಿಕ್ಲೆ ಗೊತ್ತಾಂಡ್, ಎಂಚ ಪ್ರೋತ್ಸಾಹ ಕೊರಿಯರ್? ರೇಡಿಯೋ ಕೇನೊಂದಿತ್ತೆ ಎಲ್ಲಿಪ್ಪುನಾಗ ರೇಡಿಯೋಡ್ ಸಾಂಗ್ ಕೇನೊಂದಿತ್ತೆ ಪಿರ ಅವೇನು ಪನೊಂದಿತ್ತೆ. ಪಂಡದಾಯ ಬೊಕ್ಕ ಸ್ಕೂಲುಗು ಆಯನ ಎಡ್ಮ ವರ್ಷದ ಸ್ಕೂಲು ಪಾಡ್ಯ ಅವಳು ಪಾಡ್ದು ಅವಳು ಐಮೆನ ಸಾಂಗ್ ಪೂರ ಪನ್ಪುನ ಕೇಂದ್ ಅವಳು ಟೀಚರ್ಸ್ನಕ್ಲಾಗ ತುಂಬ ಹೆಲ್ಪ್ ಮಲ್ತದು. ಕೆಲವೊಂಜಿ ಫಂಕ್ಷನ್ ಪೂರ ಸಾಂಗ್ ಪನಾರ ಪಂಡೇರು ಅವಳು ಪನೊಂದಿತ್ತೆ. ಬೊಕ್ಕ ಸಂಗೀತ ಕ್ಲಾಸ್ಲ ಒಂತೆ ಸಮಯ ಕೊರಿಯರ್. ಆಂಡ್ ಇತ್ತೆ ರಜೆ ಒಂದೆಡ್ದು ಶಾಲೆಗೆ ರಜೆ ನಡೆದ ಹತ್ರ ಪೂರಲ ಅಂತೆ ಕಡಿಮೆ ಆಂಡ್, ಸಂಗೀತ ಕ್ಲಾಸ್ ಪೂರ ಪೋಪುನ ಕಮ್ಮಿ ಆಂಡ್. ಬೊಕ್ಕ ಬೊಕ್ಕ ಆಯನ ಬಗ್ಗೆ ಪನೊಡು ಪಂಡ ತುಂಬ ಹೆಮ್ಮೆ ಆಪುಂಡು ಸರ್. ಇರ್ನ ರಡ್ನ ಮಗಕ್ಲ ಅಂಚಿತ್ತನ ಒಂಜಿ ಸಮಸ್ಯೆ ಆಂಡ್. ರಡ್ನೇ ಮಗೆ ಒಯ್ಟ್ ಆಕ್ಟಿವ್ ಲೇರು ಅರ್ನ ಸಮಸ್ಯೆ ದಾದ ಆರ್ಲ ಆಯ್ಲೆಕ್ಕನೆ ಮಗ ಮಲ್ಲ ಆಯ್ಲೆಕ್ಕನೆ ಆಯ್ನೆಲ್ಲ ಸಮಸ್ಯೆ ಉಂಡು ಆಂಡ ಆಯ್ಗ್ಲ ಟ್ರೀಟ್ಮೆಂಟ್ ಮಲ್ತ ನೆಕ್ಸ್ಟ್ ಕೂಡ ಬೊರ್ಚಿಂದು ಕುಲ್ಲಿನ ಪಂಡ ಆಯ್ಗ ಟ್ರೀಟ್ಮೆಂಟ್ ಮಲ್ತು ಮಲ್ತು ಮಲ್ತದು ಇಂಗ್ಲೆ ದಾಲ ಒಂಜಿ ತಿಕ್ಕಿ ಜೈತ ಫಲಾಲ ತಿಕ್ಕಿ ಜೈತ ಅಂಚೆ ಇಮ್ಯಾಗ್ಲ ಮಲ್ತದು ಇಮ್ಮೆಲ್ಲ ಅಂಚೆನೆ ಮಲ್ಪುನ ಬೊರ್ಚಿ ಪನ್ಪಿನ ಕಾರಣ ಇಮ್ಯಾನಿತ್ತೆ ಬುಡ್ತ ಆಮೇಲೆ ಬಗ್ಗೆ ಪನ್ನೊಂದು ಪಂಡ ಆಕ್ಟಿವ್ ಆದುಲ್ಲೆ ಹೆಚ್ಚು ಚುರು ಪಾತಿರ್ವಿ ಪಾತಿರ್ನಾಗ್ಲ ಮಸ್ತ್ ಪಾತಿರ್ವಿ ಬೊಕ್ಕ ಆಯ್ಗ್ಲ ದಾದಂಡಲ ಒಂಜಿ ಇಮ್ಮೆ ಆಯ್ಲೆಕ್ಕನೆ ಆಡುದಿತ್ತು ನಾವೆಲ್ಲ ಇಂಕ್ಲು ಪ್ರೋತ್ಸಾಹ. ಮಾಸ್ಟರ್ ಆರ್ಯನ್ ಉಲ್ಲೇರು ಆರ್ಯಂಡಲ ಮಾಸ್ಟರ್ ಆರ್ಯನ್ ಉಲ್ಲೇರು ಆರ್ಯನ್ ದಾನ ಎಂಚೊಲ್ಲರೆ ಸರ್ಲೆ ಓ ಕ್ಲಾಸ್ ಇರು ನಾನು ಒಂಜಿನೆ ಒಂಜಿನೆ ಹಾ ಇರೆಗ್ ಇರುತ್ತೆ ಸೈಕಲ್ ಪೂರ ಪತ್ತೊಂದು ಪೋಪರೆ ಪೋಪೆ ಇರೆಗ್ ಸರಿ ತೋಜುಂಡೆ ಅಂದೆ ಹಾ ಅದು ಒಂತೆ ಒಂತೆ ತೋಜುಂಡೆ ಸರಿ ತೋಜುಂಡು ತೋಜುಂಡೆ ಹಾ ಇರೆಗ್ ಗೊಬ್ಬರ ಪೂರ ಆಪುಂಡೆ ಹಾ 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 ಅನ್ನೆ ಸಾಂಗ್ ಪೂರ ಬಾರಿ ಸೋಕ್ ಪನ್ಪೇರತ್ತೆ ಇರೆಗ್ ದಾದ ಅನ್ಸೊಂಡು ದಾಲೆಜ್ಜಿ ದಾಲಜ್ಜಿ ಅನ್ನೆ ಸೋಕ್ ಸಾಂಗ್ ಅನ್ನು ದಾಲಜ್ಜಿ ಇರೆಗ್ ಇರೆಗ್ ಸಾಂಗ್ ಬರೋಣ ಇಜ್ಜಿ ಇಜ್ಜ ಇರೋನಿ ಪನ್ಪರೆ ಎಲ್ಲಿಯ ಭಜನೆ ಇಲ್ಲ ವಾ ಈ ಒಂಜಿ ಎಲ್ಲಿಯ ಭಜನೆ ಅನ್ಪರೆ ಏನು ಇರು ಭಜನೆ ಅಂತ ಪನ್ಪರೆ ಹೋಗೋದು ಹೋಗ್ಲಾವು ಹೋಗ್ ಪನ್ಪರೆ ರಾಮ ರಾಮ ಅನ್ಪೆ. ರಾಮ ರಾಮ ಪಲ್ಲೆ ತುಗ ಹಾ ಇಪ್ಪಡ ಪಲ್ಲೆ ಜೋರ್ ಪಣದು ಹಾ ಪಲ್ಲೆ ಪತ ಪಲ್ಲೆ ಪತನು ಏನ್ ಪತನು ಏನ್ ಪತನು ರಾಮ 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 ಜಯ ರಾಮ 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 ಜಯ ರಾಮ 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 ದಶರಥ ನಂದನ ರಾಮ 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 ದಶಮುಖ ಮಾರ್ದನ ರಾಮ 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 ದಶರಥ ನಂದನ ರಾಮ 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 ದಶಮುಖ ಮಾರ್ದನ ರಾಮ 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 ಪಶುಪತಿ ರಂಜನ ರಾಮ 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 ಪಾಪ ವಿಮೋಕ್ಷನ ರಾಮ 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 ಪಶುಪತಿ ರಂಜನ ರಾಮ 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 ಪಾಪ ವಿಮೋಚನ ರಾಮ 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 ಜಯ ರಾಮ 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 ಅನ್ನಾಥ ರಕ್ಷಕ ರಾಮ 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 ಆಪತ್ ಬಾಂಧವ ರಾಮ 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 ಅನ್ನಾಥ ರಕ್ಷಕ ರಾಮ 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 ಆಪತ್ ಬಾಂಧವ ರಾಮ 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 ನೈದಿ ನಿರಂತನ ರಾಮ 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 ಮಾರುತಿ ವಂದಿತ ರಾಮ ರಾಮ ರಾಮ. ಪುಟ್ಟ ಮಕ್ಕಳು ಅಂತ ಇವರನ್ನು ಕರಿಬೋದು ಮುಕ್ಲೇನ ಎಲ್ಲೆಲ್ಲ ಜೋಕುಲು ಲೆಪ್ಪೊಲಿ ಅಂಡ ದೇವೇರು ಇಂಚಿತ್ನ ಪರಿಸ್ಥಿತಿ ಕೊರುಂಡಲ ಅಕಲ್ನ ಪ್ರತಿ ಒರಿಯನ ನಾಲಗೆಡ್ಲ ಇಪ್ಪುನವು ದೇವನಾಮ ಮಾತ್ರ ಅಂದು ಪನ್ಪುನವು ಮೂಲು ತೋಜೊಂದುಂಡು. ಈ ಎಲ್ಲಿಯ ಬಾಲೆಲ್ಲ ಬಾರಿ ಸೋಕುದ ಪದ ಪನ್ಪೇರು ಬೇರೆಗ್ಲ ಅವೇ ರೀತಿಯ ಚಿತ್ನ ಕೀರ್ತಿ ತಿಕ್ಕಡ ಪನ್ಪುನವು ಆಶಯ ನಮ್ಮ ಆಯ್ತ ಒಟ್ಟುಗು ಆದಿತ್ಯಡ ಪಾತೆರ್ದು ಬೊಕ್ಕಾತ್ ಆಕಲ್ನ ಇಲ್ಲದ ಪಾತೆರ್ಗ ಆದಿತ್ಯರೇ ಇತ್ತೆ ಎಂಕ್ಲೆಗೋಸ್ಕರ ಕೂಡ ಒಂಜಿ ಎಲ್ಲಿಯ ಪದ ಪನ್ಪುನಂದಾಂಡ ಓ ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯಾನ ಎತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯಾನ ಅರೆ ಹೋಗಯನ ದಿವಾನ ಬಲ ನಲಿಪುಗಯ ಓ ಜವಾನ್ಯ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನಲಾಯ ತಾಸೆದ ಪೆಟ್ಟುಗ್ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯಾನ ಆಸೆದ ಕಣ್ಣಿಡು ಊರುದ ಪೊನ್ನುಲು ತೆಲಿಪುನ ಮರ್ಲು ತುಯಾನ. ಎಂಚ ಪಂಡ ದಾಯ್ತಾ ದಾದಾ ಆದಿತ್ಯ ತಾಸೆದ ಪೆಟ್ಟಿಗೆ ಪಿಲಿಕುಲು ಹಾ. ನಲಿಪುನ ಪೊರ್ಲು ತುಯಾನ. ಎಂಚ ನಲಿಪುನಗೆ ಎಂಚ ನಲಿಪುನಗೆ ಇರೆಗ್ ತುಳು ಸಾಂಗ್ ಭಾರಿ ಇಷ್ಟ ಅದೇ. ಹಾ ಇಷ್ಟ. ದಾಯಿಗೆ ತುಳು ಸಾಂಗ್ ಇಷ್ಟ. ಸೋಕಾಪುನು ಕೇಂದ್ರ ಕೆನವೇನು ಕೇನು ಆರು ಪನ್ನ ಪದ ಒಂಜಿ ಚಾಮುಂಡೇಶ್ವರಿ ಒಂಜಿ ಮಂತ್ರ ದೇವತೆ ಇರ್ನ ಎಲ್ಲಿಯ ಮಗೆಲ ಪನ್ಪುನು ರಾಮ ರಾಮ ಮಾತಾ ದೇವರನ್ನೇ ಸುಗಿತ ಇನಿಯತ್ತು ಎಲ್ಲ ಬದಲಾವಣೆಗಳನ್ನ ಪರಿಸ್ಥಿತಿ ಜೋಕ್ಲೆನ ಪರಿಸ್ಥಿತಿ ಪನ್ಪುನ ಎಲ್ಲಿಯ ನಂಬಿಕೆ ಉಂಡ ಉಂಟು ಸರ್, ನಂಬಿಕೆ ಉಂಟು. ದಾಯೆ ಪಂಡ ಮೊಕುಲು ಇವೆ ಒಂಜಿ ಸಾಂಗ್ ಇಂಬೆ ಸಾಂಗ್ ಪಂಡೆಂಡಲ ಇಂಬೆಗ್ ಇಂಕ್ಲು ಬೇತದಾಲಕ್ಕೆ ಏನು ಜಾ ಇಮೇನ ಪುದರ್ ನನಾತ್ ಬೆಳಗೋಡು ಪನ್ಪಿನ ಒಂಜಿ ಆಸೆ ಓಲ್ಲ ಪೋಯಿ ನಲ್ಪ ಇಮೇನ ಮಾತೆರ್ಲ ಲೆತ್ತುಕೇನೋಡು ಅನ್ಪುನ ಒಂಜಿ ಮಾತ್ರ ಆಸೆ ಇಪ್ಪುಂಡು ಸರ್ ಏರ್ಲ ಬುಡ್ದು ಪಾಡ ಪನ್ಪಿನ ಒಂಜಿ ನಂಬಿಕೆಗ್ ಈ ಸಾಂಗ್ನು ಪನ್ಪಾಂದುಲ್ಲ ದಾಯೆ ಮಾತೆರ್ಲ ಬೆರಿಸಾಯ ಅದು ಇಪ್ಪೊಡು ಅನ್ಪಿನ ಒಂಜಿ ಆಸೆ. ಆ ವಿಷಯ ನಿಕ್ಲು ದಾಲ ಪೋಡಿನೇ ಬುಡ್ಚಿ ಇಂಚಿತ್ನ ಕಂಠ ಸಿರಿನ ಬುಡ್ದು ಪಾಡಿನ ವಿಷಯನೇ ಈ ತುಳುನಾಡು ಏರ್ನಲ ಇಜ್ಜಿ ತುಳುನಾಡದಕ್ಲನ ಮೋಕೆಗ್ ಆದಿತ್ಯ ಪಾತ್ರ ಆತಿರು ನಾನಾತ ಅವಕಾಶಗಳು ಬರ್ಪುಂಡು ಎಲ್ಲಿ ಆಯಲ್ಲ ಅಂಚನೆ ಆವಡುಂದಿರಗಿಜ್ಜ ಆಯ್ಗ ಇಂಕ್ ಪಂಡ ಒತ್ತಾಯ ಮಲ್ಪಿದ್ದೆ ಸರ್ ಅಕ್ಕಲ್ನ ಅಕ್ಕಲ್ನ ಮನಸ್ಸಿಗೆ ದಾದ ಇಚ್ಛೆ ಉಂಡು ಅವೇನು ಖಂಡಿತವಾಗ್ಲೂ ಸರ್ ಇಮ್ಮೆಲ್ಲ ಸಾಂಗ್ ಪನ್ಪ ಪಂಡ ಖಂಡಿತ ಬೇಕಲ್ಲ ಎಂಕಲ್ನ ಪ್ರೋತ್ಸಾಹ ಉಂಡು ಸರ್. ಒಂಜಾತ್ ಇಲ್ಲದಾಕ್ಲು ಪನ್ಪೇರು ಜೋಕ್ಲಿನ ಈ ಪೋಖ್ರಿಯ ಎಂಕ್ಲೆಗೆ ಆಪುಜಿ ಜೋಕ್ಲಿನ ತೂಪುನ್ನೇ ಕಷ್ಟ ಅಂಚಿತ್ನಲ್ಪ ಇಂಚ ಇತ್ತುಂಡಲ ಪ್ರತಿ ಒರಿಯಾಗ ರಡ್ಡು ಜನಕ್ಲ ಪ್ರೋತ್ಸಾಹ ಕೊರೊಂದು ಸಾಮಾಜಿಕ ಸೇವೆನು ಪಂಡ ಗ್ರಾಮ ಪಂಚಾಯತ್ದ ಸದಸ್ಯರಾದ ಮಲ್ತೊಂದು ಎಂಚ ಈರೆಂಚ ಟೈಮ್ ಮೇಂಟೈನ್ ಮಲ್ತೊಂದು ಮುಕ್ಲಿನ ಎಂಚ ಈತ ಮಲ್ಲ ಮಲ್ಲ ಮನ್ಪರ ಏತ್ ಬಂಗ ಬೈತಾರೆ ಪಂಡ ಬಂಗ ಜೋಕುಲು ಪಂಡ ಆಯ್ಕೆಲ್ಲ ಪೋಖ್ರಿ ಅವು ಇತ್ತನವೆ ಮುಕುಲ್ ಅಂಚೆನೆ ಉಲ್ಲೇರು ಸರ್ ಆಂಡಾಲೆ ನಾವೇನು ಏತ್ ಒಂಜಿ ಉಂದು ಮಲ್ತೆರಡಲ್ಲ ಯಾನಾವೇನು ಅನುಸರಿಸೋದು ಪೋಂದಿಲ್ಲ ಅಂಚೆನೆ ಎಂಕ್ಲು ಇಲ್ಲದಾಕ್ಲಿಂದ ಸಹಾರ ಮಸ್ತ್ ಉಂಡು ಸರ್ ಇನ್ನು ಅತ್ತಿಗೆ ಆದಿಪ್ಪು ಅತ್ತಂಡ ಮಾಮಿ ಆದಿಪ್ಪು ಮಾತೇರ್ಲ ಯಾನ ಪಂಚಾಯತಿದ ಮೆಂಬರ್ನ ಯಾರ್ದೋಸ್ಕರ ಮೀಟಿಂಗ್ ಕೋಡೆ ಆಪುಂಡು ಅಂಚಿನ ಅಲ್ಪೈನ ಮಾಮಿ ಜೋಕ್ಲೆನ್ ತೋನ್ಬೇರು ಅಕ್ಲೆ ಬೋಡ್ತಿನ ವ್ಯವಸ್ಥೆ ಪೂರ ಮಲ್ತ್ ದೀದಿ ಅನ್ಪೋಪೆ ಮಾಮಿ ಅನ್ ಬನ್ನ ಮುಟ್ಟ ಅಕ್ಲೆನ್ ಜಾಗ್ರತೆ ತೂಪೇರು ಅವೆಕ್ಟ್ ಯಾನ್ ಒಂಜಿ ಹೆಮ್ಮೆ ಬೇಡ ಹೆಮ್ಮೆ ಅನ್ಪೆ ಬೊಕ್ಕ ಸಮಸ್ಯೆ ಪಂಡ ಇಂಕ್ ಜಾಸ್ತಿ ಅದು ಮೀಟಿಂಗ್ ಅವೆಕ್ ನೆಕ್ ಪೂರ ಇನ್ನಿಲ ಒಂಜಿ ಮೀಟಿಂಗ್ ಇತ್ತುಂಡು ಕ್ಯಾನ್ಸಲ್ ಮಲ್ತ್ ಕೊಲ್ಲುದೆ ಒಂಜೊಂಜಿ ಪರ್ಸನಲ್ ವಿಷಯಗಳು ಅಂಚೆನೆ ಓಡೆ ಪೋಪುಂಡಲ ಎನ್ನ ಜೋಕ್ಲೆನ ಲೆತ್ತೊಂದೇ ಪೋಪುನ ಬುಡ್ದು ಪೋಪುಜಿ ಅಂಚಿನ ಸಮಯ ಸಂದರ್ಭ ಬತ್ತನ ಮಾತ್ರ ಇಲ್ಲಡು ಬುಡ್ದು ಪೋಪುನ ಸರ್. ಇರ್ನ ಕಂಡನಿ ಪಿದೆಯರುಡುಲ್ಲೇರ ಪಂಡರ್ ಎಂಚ ಪ್ರತಿನಿತ್ಯ ಫೋನ್ ಮಲ್ತೊಂದು ಮುಗುಲ್ಡ ವಿಡಿಯೋ ಕಾಲ್ ಪೂರ ಪಾತ್ರೊಂದು ಉಲ್ಲೇರ? ಉಲ್ಲೇರು ಸರ್ ಪ್ರತಿನಿತ್ಯ ಆರ್ನ ಫೋನು ದಿನ ಗಡಿ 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 ಮಲ್ಪೇರು ಜೋಕುಳ ಪಾತಿರ್ಪೇರು ವಿಡಿಯೋ ಕಾಲ್ ಮಲ್ಪೇರು ಮುಕುಳ ಮಸ್ತ್ ಪಾತಿರ್ಪೇರು. ಇತ್ತೆ ಆದಿತ್ಯಡ ಕುಡೊಂಜಿ ಪದ ಪನ್ಪುನ ಚಿತ್ನ ಸನ್ನಿವೇಶ ತುಕ ಆದಿತ್ಯರೇ ಕುಡೊಂಜಿ ಪದ ಪನ್ಲೆ. ಪಾರ್ವತಿ ದೇವಿನ ಅಂಶ ಒಂಜಿ ಮಾಯೊಡು ವರವಾದು ತೆನ್ಕೈ ರಾಜ್ಯೊಡು ಮಂತ್ರದ ಕೋಲುಡು ಅಪ್ಪೆನ ಸಿದ್ಧಿ ಕುಂಟಾಲ ಜಂತ್ರಿನ ಚಾವಡಿಡು ಮನೆ ದೇವೆರೆ ಎಡಬಲ ಮರ್ಗಿಲಿಡು ನಿತ್ಯ ಪೂಜೆಗ್ ಒಲಿನ ಶಕ್ತಿ ಮಂತ್ರ ದೇವತೆನೇ ಕಲಿಯುಗದ ಮಾಯೆ ಪಾರ್ವತಿ ದೇವಿನ ಅಂಶ ಒಂಜಿ ಮಾಯೊಡು ವರವಾದು ತೆನ್ಕೈ ರಾಜ್ಯೊಡು ಮಂತ್ರದ ಕೋಲುಡು ಅಪ್ಪೆನ ಸಿದ್ಧಿ ಸೂಂತ್ಲಡಿ ಬರ್ಕೆ ಕಾಂತು ಬೈದನ ಕಷ್ಟದ ಕಾಲ ಸಕಾಯೊಗು ಬೆರಿಯೆ ಬೈದಿನ ಮಾಯೆ ತೆನ್ಕೈ ಮೂಲದ ಮಳಿಯಳಿ ದೇಶೊಡು ಮಂತ್ರೊಡು ಮಾನದ ಸಿಂಗಾರೈತೊಡು ಮಾಯೊಡು ಜತ್ತು ಬತ್ತಿನ ಅಪ್ಪೆ ಮಂತ್ರ ದೇವತೆ ಕಷ್ಟೊನು ಕಳೆದು ತುಳುನಾಡೊರ್ಮೆಲ ನೆಲೆಯಾದು ನಂಬಿನ ಜನಕ್ಲೆಗ್ ಇಂಬುನು ಕೊರುದು ಕಾತೊಂದು ಪಾರ್ವತಿ ದೇವಿನ ಅಂಶ ಒಂಜಿ ಮಾಯೊಡು ವರವಾದು ತೆನ್ಕೈ ರಾಜ್ಯೊಡು ಮಂತ್ರದ ಕೋಲುಡು ಅಪ್ಪೆನ ಸಿದ್ಧಿ ಭೂಮಿನ ತುಂಬಿನ ನಾಗ ಬೆಮ್ಮೆರೆ ಪುಣ್ಯದ ಮಣ್ಣುಡು ಭಾಮಿದು ಕಾಪುನ ಮಂತ್ರದ ಅಪ್ಪೆನ ಮಾಯೊದ ಕಣ್ಣು ಅಪ್ಪೆನು ನಂಬುದು ಸುಗಿಪುನ ಜನಕ್ಲೆನ ಇಲ್ಲದ ಚಾವಡಿಡು ಮನೆ ಮಂಚ ಉಡುಂತುದು ಭಕ್ತಿಗು ಒಲಿಯುನ ಭಾಗ್ಯ ದೇವತೆ ಕೊರ್ಪಿನ ಸೇವೆ ಪುರ್ಪದಾಯಿತ ಇರೆಗಮ್ಮ ಬರ್ಪಿನ ಕಷ್ಟೊಗು ತಡೆಯಾದುಂತುದು ಕಾಪುಲೆ ಪಾರ್ವತಿ ದೇವಿನ ಅಂಶ ಒಂಜಿ ಮಾಯೊಡು ವರವಾದು ತೆನ್ಕೈ ರಾಜ್ಯೋಡು ಮಂತ್ರದ ಕೋಲುಡು ಅಪ್ಪೆನ ಸಿದ್ಧಿ. ಬರ್ಪಿನ ಕಷ್ಟಗು ತಡೆಯಾದ ಆ ಅಪ್ಪೆ ಉಂತಡಂದು ಪನ್ಪಿನ ಚಿತ್ನ ಪಾತ್ರದೊಟ್ಟುಗು ಈ ಮಾಸ್ಟರ್ ಆದಿತ್ಯನ್ ಆರಿಕೋಡಿ ಕ್ರಿಯೇಷನ್ಸ್ ಪನ್ಪಿನ ಚಿತ್ನ ಒಂಜಿ ಜವನ್ಯರ್ನ ಸಂಸ್ಥೆ ಗುರುತಿಸ. ಆ ಸಂಸ್ಥೆದ ಅಕ್ಷಯ್ ಪಡಂಗಡಿ ಎಂಕಲುಂಟುಗುಲ್ಲೇರಿ. ಅಕ್ಷಯ್, ಎಂಚ ಗುರುತಿಸಾರು ಇಂಚಿತ್ತನ ಪ್ರತಿಭೆ? ದಯಂದು ಪಂಡ ಬಾರಿ ಕಷ್ಟ ನಿಕ್ಲೆಗ್ ಬೇರೆ ಪದ ಪನ್ಪವನಲ್ಲ, ಒಂಜಿ ಚಾಲೆಂಜಿಂಗ್ ಆದಿತ್ತುಂಡು. ಆಂಡ ನಿಕ್ಲೆನ ಈ ಕಾರ್ಯಗು ಎಂಕಲ್ ಒಂಜಿ ಸೆಲ್ಯೂಟ್ ಉಂಡು. ಎಂಚ ಇರ್ನ ಒಂಜಿ ಬೇರೆ ರಡ್ಡು ಪದ ಪನ್ಪದ ಎಂಚ ಅನ್ಸ ಉಂಡು? ಆರೆಗ್ ನನಾತ ನಿಕ್ಲೆ ಪ್ರೋತ್ಸಾಹ ಕೊರ್ಲೆ ಪನ್ಪುನ ಚಿತ್ನ ಮನವಿನ ಮಲ್ತೊಂದು ಈ ಪ್ರತಿಭೆ ನಿಕ್ಲೆ ಎಂಚ ಗುರ್ತಿಸ್ಯಾರಂದು ಪನ್ಪ. ಎಂಕ್ ಪ್ರದೀಪ್ ಕರಿಮಣಿ ಪನ್ಪುನಾರು ಒಂಜಿ ಅವಕಾಶ ಕೊರ್ಲೆ ಬಾಲೆಗ್ ಪಂಡ್ದ್ ಕೇಂಡೆರ್. ಎಂಕ್ ನೆಡ್ದುಂಬ್ಲ ಆರಿಕೋಡಿ ಕ್ರಿಯೇಷನ್ ಸಾಧಾರಣ ಒಂಜಿ ವರ್ಷದಿಂಚ ಬೇತೆ ಬೇತೆ ಸಾಂಗ್ ಮಲ್ತೊಂದಿತ್ತ. ಆ ಅವಕಾಶ ಕೊರ್ಲೆ ಪನ್ನಗ ಇಂಚಿಂಚ ಬಾಲೆ ಒಳ್ಳೆ ಅವಕಾಶ ಕೊರ್ಲೆ ಪಂಡೆರ್. ಐಕ್ ಖಂಡಿತವಾದ್ ಎಂಕ್ಲು ಪಂಡ ಎಂಕ್ಲು ತಿತ್ತಿತ್ತಿನ ಪ್ರತಿಭೆನೆ ಮಿತ್ತ್ ಕನಪುನ ಪ್ರಯತ್ನ ಮಲ್ಪುನ ಎಂಕ್ಲು. ಅಂಚಾದ್ ನವವೃಕ್ಷದ ನೀರೆಲ್ಲ ಪನ್ಪುನ ಒಂಜಿ ಸಾಂಗ್ ಬ್ಯಾಕ್ ಬೈವಾಟ್ ಮಂತುದು ಕೊರ್ತು ಇನ್ನು ಪ್ರದೀಪ್ ಕರಿಮಣೆಲ್ ಬರೆದು ಕೊರಿಯರ್. ಐಕ್ ಸಂಗೀತನ ನಮ್ಮ ಅಶ್ವಿನ್ ಪುತ್ತೂರು ಆರ್ ಮಂತ್ ಕೊರಿಯರ್. ಅವು ಸಾಧಾರಣ 3 ಲಕ್ಷ ಮಿತ್ತರ್ದು ವ್ಯೂಸ್ ಆಂಡ್. ಆರಿಕೋಡಿ ಕ್ರಿಯೇಷನ್ ಪನ್ಪುನ ಉಂಡೊಂದು ಗೊತ್ತಾಯ್ನಿ ಅಡ್ ದುಂಬು ಒಂಜಿ ವರ್ಷದಿಂಚ ಎಂಕ್ಲು ಮಂತೊಂದಿತ್ತ. ಆಂಡಲ ಆರಿಕೋಡಿ ಕ್ರಿಯೇಷನ್ ಉಂಡೊಂದು ಪನ್ಪುನ ಗೊತ್ತಾಯ್ನಿ ಈ ಬಾಲೆ ಸಾಂಗ್ ಪನ್ನಡ್ ಬೊಕ್ಕನೆ. ಈ ಬಾಲೆಗ್ ನನಲ ಎಂಕ್ಲು ಪ್ರೋತ್ಸಾಹ ಕೊರ್ಪ. ಆಯ್ನ ಮೆಗ್ಗೆಲ ಸಾಂಗ್ ಪನ್ಪೆಂಡ ನನೊಂಜಿ ಅವಕಾಶ ರಡ್ಡ್ ಜನಕ್ಲ ಒಟ್ಟಿಗೆ ಎಂಕ್ಲು ಕೊರ್ಪ ಮಾತ್ರ ಗ್ಯಾರಂಟಿ. ಧನ್ಯವಾದ. ಒಂಜಿ ಮೆಗ್ಗೆ ಸಾಂಗ್ ಪನ್ಪೆರಂದು ಎಂಕ್ಲೇಂಡ್ದಾದ ಬೇರೆ ಗೊತ್ತಾಂಡ ಪನ್ಪುನ ಒಲಂಗ್ಲೆ ಭಾರಿ ಖುಷಿ ಉಂಟು. ನಾನಾತ ಅವಕಾಶ ನಕ್ಲೆ ಕೊರ್ಲೆ ಅಂತ ಪಂಡದ ನಿಕ್ಲ ನಟ್ಟೊಂದು ಕಾರಣ ಐತೆ. ಆರಿಕೋಡಿ ಕ್ರಿಯೇಷನ್ಸ್ ಒಂಜಾತ ಜನಕ್ಕೆ ಗೊತ್ತಾಯ್ನಿ ಈ ಬಾಲೆಡ್ದಂದು ಪನ್ಪಿನ ಚಿತ್ನೆ ನಾರು ಪಂಡೇರು. ಈ ಬಾಲೆಡ ಕೂಡ ಒಂಜಿ ಪದ ಪನ್ಪಗ ಆದಿ ಓ ಪನ್ಪರ್. ಮದರಂಗಿ ಮಂಜಾಲುಲಾ ದಿಂಗುಂಡು ಅಂಗಾಯಿಡೆ ಉಡಲೊಂಜಿ ಕಡಲಾನಗ ಸೆರೆ ಕುಲೆ ಅರಬಾಯಿಡೆ ಬಿರುಗಾಳಿ ಬೀಜುಂಡು ತುಡರೊಂಜಿ ಅರ್ಲುಂಡು ಕತ್ತಲೆ ಕಬಿಯೊಂದುಂಡು ಕತ್ತಲೆ ಕಬಿಯೊಂದುಂಡು ಬಾನ ಮಾದುಂಡು ಬಣ್ಣ ಕರಿಮುಗಲುದನೆ ಸಂಚಾರ ಮೌನ ಕೋಗಿಲೆ ಮೌನ ಒರಬುಲಿ ಪುಲ ಬಲ ಬಂಜಾರ ಸಾಲು ಸಾಲು ಕವಿತೆದ ಸಾಲು ಪಾರಂಡು ಮೂಲು ಪಾರಂದು ಧೂಳು ನಿನ್ನ ಕವಿತೆದ ಕತೆನೆ ಸಾರ ಮದರಂಗಿ ಮಂಜಾಲುಲಾ ದಿಂಗುಂಡು ಅಂಗಾಯಿಡೆ ಉಡಲೊಂಜಿ ಕಡಲಾನಗ ಸೆರೆ ಕುಲೆ ಅರಬಾಯಿಡೆ. ಕಷ್ಟದ ಬದುಕುಡ್ಲ ಮಗನ ಪ್ರತಿಭೆಗೊಂಜಿ ಸ್ಥಾನಮಾನ ತಿಕ್ಕೊಡು, ಆಯಗ್ ಬೋಡಾಯಿ ನಿನ್ನ ಎಂಕಲ್ ಕೊರಡು, ಅವು ಅಪ್ಪ ಅಮ್ಮನ ಕರ್ತವ್ಯ ಅಂದ್ ಪನ್ಪಿನ ಬಾರಿ ಸೋಕುಡು ಮಲ್ತು ತೊಜ್ಪಾಯಿ ನಕ್ಲು ಸವಿತಾ ಬೊಕ್ಕ ಶಂಕರ್. ಇತ್ತೆ ಸವಿತಕ್ಕ ಅರೆ ಒಂಜಿ ಪ್ರಶ್ನೆ, ಇತ್ತೆ ಮಗಕ್ಕೆ ಒಂಜಾತ ಅವಕಾಶಗಳು ತಿಕ್ಕೊಂದು ಮಗೆ ಒಂದಾತ ಜನಕ್ಕೆ ಗೊತ್ತಾವೊಂದುಲ್ಲ ಏರೆಗ್ ಆ ಒಂದು ಅವಕಾಶ ಕೊರ್ನಾಕ್ಲಿಗೆ ಅದನ್ನ ಪಂಡ್ರೆ ಏರನ ಈ ಮಗನ ಬೆಳವಣಿಗೆದ ಬಗ್ಗೆ ಅದನ್ನ ಪಂಡ್ರೆ ತಂದಂಡ ಏರ್ನ ಪಾತ್ರ ಕೊಂಚ ಅವಕಾಶ. ರಂಡ ಎನ್ನ ಮಗೆ ಪದ್ಯ ಪಂಡ್ರ ಒಂದು ಚಾನ್ಸ್ ಕೊರ್ನ್ಯ ಆರಿಕೋಡಿ ಕ್ರಿಯೇಷನ್ ದಕ್ಲೆಗ್ಲ ಅಂಚನೆ ಪ್ರದೀಪ್ ಕರಿಮಣ್ಣಿಲ ಅಂಚನೆ ಅಕ್ಷಯ್ ಅಣ್ಣ ಮೆರೆಗ್ಲ ಎಂಕಲ್ ಎನ್ನ ಬಾಲ್ಯದ ಎನ್ನ ಜೋಕುಲ್ನ ಹಸ್ಬೆಂಡ್ ಪಾತೆರ್ನ ಪರವಾದ್ಲ ಎಂಗ್ನ ಇಡೀ ಫ್ಯಾಮಿಲಿ ಪರವಾದ ಅಕ್ಲೆಗ್ ಒಂಜಿ ಧನ್ಯವಾದ ಪನೊಂದುಲ್ಲ. ದಾಯೆ ಪಂಡ ಇಂಚಿನ ಒಂಜಿ ಪ್ರತಿಭೆ ಎಂಕ್ಲೆಗ್ಲ ನಿಜವಾದ ಗೊತ್ತಿಜ್ಜಾಂಡ್ ಅಂಚಿನ ಒಂಜಿ ಚಾನ್ಸ್ ಕೊರ್ನ್ಯ ಅಕ್ಲೆ ಮಸ್ತ್ ಧನ್ಯವಾದ. ಏತು ಅವು ಒಂದು ಪಂಡಲ ಯಾವಂದು ಬೊಕ್ಕ ಒಂಜಿ ವಿಷಯ ಪನರ ಬಾಕಿ ಮದತಿತ್ತೆ ಪಂಡ ಒಂಜಿ ಪಿಕ್ಚರ್ಡ್ ಒಂಜಿ ಆ್ಯಕ್ಟ್ ಮಲ್ದೆ ಆಂಗಿಕ್ ಕಂಪನ್ಪುನ ಒಂಜಿ ಕನ್ನಡ ಪಿಕ್ಚರ್ಡ್ ಬಾಲನಟವಾದ ಆ್ಯಕ್ಟ್ ಮಲ್ದೆ. ಆಯ್ತಾ ಡೈರೆಕ್ಟರ್ ಚಂದ್ರಪ್ರಭಾಜಿ ಕಲ್ಲರ್ಸ್ ಕನ್ನಡಡು ಬರ್ಪಿರು ಆರು ಚಂದ್ರಪ್ರಭಾ ಅಂದ್ ಪಂಡದು ಅಕ್ಲೆಗ್ಲ ಒಂಜಿ thanks ಪನರ ಇಚ್ಛೆ ಪಡೆಪೆ ಈ ಶೈಲಿ. ಬಾಲ ಸಂಗೀತಗಾರ ಅಷ್ಟೇ ಅಲ್ಲ, ಬಾಲ ನಟ ಅಂತ ಅನ್ಕೊಂಡು ಈರ್ ದಾದಾ ಒಡಂದುಲ್ಲ ಆದಿತ್ಯ. ಮಲ್ಲನಗ ಒಂಜಿ ಎಡ್ಡೆ ಸಿಂಗರ್ ಅವಡುಂದಿಲ್ಲ. ಬೊಕ್ಕ ಕೊಂಚ ಪಿಕ್ಚರ್ ಪೂರ ತಿಕ್ಕಂಡು ಆ್ಯಕ್ಟ್ ಮಲ್ಪೊಲಿ. ಏರ್ ಇರ್ನ ಒಂಜಿ ಇಷ್ಟದ ಹೀರೋ ಏರು ಹೀರೋಯಿನ್ ಏರು? ಹೀರೋ ಕಿಚ್ಚ ಸುದೀಪ್. ಯಾವ ದಾಯಕ್? ಆರ್ ಡೈಲಾಗ್ ಕೇಳ್ರೆ ಪೂರ ಸೋಗ. ಆರ್ ಸೋಕ್ ಆ್ಯಕ್ಟಿಂಗ್ ಮಲ್ಪೇರಾ? ಈರೆಗ್ ಆರ್ ಸೋಕ್ ಆ್ಯಕ್ಟಿಂಗ್ ಮಲ್ಪೇರ್ ನೆಂಚ ಗೊತ್ತಾಪುಂಡು? ಆರ್ ನಾ ಡೈಲಾಗ್ ಪೂರ ಪಾತೆರ್ನ ಪೂರ ಕೇಂದು ಗೊತ್ತಾಪುಂಡ? ಹೀರೋಯಿನ್ ಏರಲ್ಲ? ಹೀರೋಯಿನ್ ಸುದೀಪು ಹೀರೋ, ಹೀರೋಯಿನ್ ಏರಂದಿಜ್ಜಿ, ಸಿಂಗರ್ ಏರು? ವಿಜಯ್ ಪ್ರಕಾಶ್. ದಾಯಕ್? ಆರ್ ಪದ್ಯ ಪೂರ ಕೇನಾಗ ಸೋಕ ಅಂದ. ಇರೆಗ್ ಆರ್ನ ಬಾರಿ ಇಷ್ಟದ ಪದ್ಯ? ಬೆಳಗೆದ್ದು. ಹೊರ ಪಲ್ಲೆ ಹೊರ ಪಲ್ಲೆ. ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ, ಅಂದಾನೋ ಅದೃಷ್ಟಾನೋ ಮುಂದೆ ಕುಂತಿದೆ, ನಿನ್ನ ಕಂಡ ಕನಸು black and white ಇಂದು ಬಣ್ಣವಾಗಿದೆ, ನಿನ್ನ ಮೇಲೆ ಕವನ ಬರೆಯೋ ಗಮನ ಈಗ ತಾನೇ ಮೂಡಿದೆ, ಕನಸಲ್ಲಿ ಅರೆರೆರೆರೆ ಬಳಿ ಬಂದು ಅಲೆಲೆಲೆಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕಚ್ಚಗುಳಿ ತಳಲಾರೆ, ಇನ್ನೊಮ್ಮೆ ಕನಸಲ್ಲಿ ಅರೆರೆರೆರೆ ಬಳಿ ಬಂದು ಅಲೆಲೆಲೆಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕಚ್ಚಗುಳಿ ತಳಲಾರೆ. ವಿಜಯ ಪ್ರಕಾಶ್ ಸರ್, ದಯವಿಟ್ಟು ಈ ಸಾಂಗ್ ನಿಮ್ಮ ಅಭಿಮಾನಿ ಪುಟ್ಟ ಹುಡುಗ ಬಹಳ ಅದ್ಭುತವಾಗಿ ಹಾಡಿದ್ದಾನೆ. ಅವಕಾಶವನ್ನು ನೀಡ್ತಿರೋ ಅಥವಾ ಇಂತಹ ಒಂದು ಅಭಿಮಾನಿಯನ್ನು ಸಾಧ್ಯವಾದರೆ ಒಮ್ಮೆ ಭೇಟಿಯಾಗಿ ಅಂತ ಪುಟ್ಟದೊಂದು ವಿನಂತಿಯನ್ನು ಮಾಡ್ತಾ ಇದ್ದಾರೆ. ಆದಿತ್ಯ ಪನ್ಪಿನಂಚಿತ್ನ ಈ ಪುದರ್ ನನಾತು ಮಲ್ಲ ಪುದರಾದ ಬರಡು ಕಷ್ಟ ಏರೆಗಿಜ್ಜಿ ಕಷ್ಟ ಬರ್ಪುನವೇ ಆಂಡ ಕಷ್ಟೊಲೆನು ದೊಂಕುದು ಉಂತುದು ಎಂಕ್ಲೊಂಜಿ ಸಾಧನೆ ಮಲ್ಪೋಡು ಉಂದು ಪನ್ಪುನೆಕ್ ಸರಿಯಾಯಿನ ವ್ಯಕ್ತಿಯರಲ್ಲ ಉದಾಹರಣೆ ಆದಿತ್ಯರಂದಂಡ ಅವು ಆದಿತ್ಯ ಬೊಕ್ಕ ಆರ್ಯನ್ ಬೊಕ್ಕ ಅಕಲ್ನ ಈ ಕುಟುಂಬ. ಮುಖ್ಯವಾದ ಎಂಕಲು ಬಾರಿ ಮಲ್ಲ ಒಂಜಿ ಸೆಲ್ಯೂಟ್ ಕೊರಡಾಯ್ನವು ಅಕಲಿನ ಅಪ್ಪ ಅಮ್ಮಗ. ಕಣ ನೀರಿಡು ಕೈ ದೆಕ್ಕಿನಂಚಿತ್ತನ ಕುಟುಂಬ ಇನಿ ಕುಡ ಕಣ ನೀರಿಡೆ ಉಂಡು ಆಂಡ ಬೇನೆದ ಕಣ ನೀರಿಡತ್ತು ಕುಶಿತ್ತ ಕಣ ನೀರಿಡು ದಯಂದು ಪಂಡ ಎಂಕ್ಲೆನ ಬಾಲ್ಯದ ದೃಷ್ಟಿಪೋಂಡು ಒಂದು ಪನ್ಪಿನಂಚಿತ್ತನ ಬೇಜಾರು ಇದನ್ನೇಟ ಕಣ್ಣೀರಿಡು ಕೈ ದೆಕ್ಕೊಂದಿದ್ದರು ಆಂಡ ಇನಿ ಅವೇ ಬಾಲೆ ತನ್ನ ಕಂಠ ಸಿರಿದ ಮೂಲಕ ವಿಶ್ವಮಾನ್ಯನ್ ಪಡೆಯೊಂದುಲ್ಲೆ ಎಂದು ಪನ್ಪಿನ ಕುಶಿತ ಕಣ ನೀರಿಡಾಕ್ಲುಲ್ಲೆ ನನಾತ್ ಆನಂದ ಭಾಷ್ಪ ಅಕ್ಲೆನ ವಾವಾಡು ಆದಿತ್ಯ ಆದಿತ್ಯ ಲೆಕೋನೆ ಬುಳೆವೊಂದಿಪ್ಪಡನ್ ಪನ್ಪಿನ ಚಿತ್ನ ಆಶಯ ಸುದ್ದಿ ಬೆಳ್ತಂಗಡಿದ ಮುಕುಲು ಎಂಕ್ಲೆಗ್ ಸಂದರ್ಶನಗು ತಿಕ್ಕಿನವು ಎಂಕ್ಲನ ಪುಣ್ಯ ಅಂದು ಪಣೊಂದು ಮುಕುಲೆಗ್ ನನಾತ್ ಎಡ್ಡೆ ಆವಡಂದ ದೇವರಡ ನಟ್ಟೊಂದು ಈ ಸಂದರ್ಶನನು ಮುಗಿತೊಂದುಲ. ಆದಿತ್ಯ ದೊಂಡೋಲೆ ಜೊತೆ ದಾಮೋದರ್ ದೊಂಡೋಲೆ, ಸುದ್ದಿ ನ್ಯೂಸ್, ಬೆಳ್ತಂಗಡಿ.